Namaste Materigla ini and YouTube channel Mast and Harbour brand watch the unboxing maltondule. ತೂಕ ಎಂಚ ಉಂಟು ಬಂದು ಒಂದೊಂದು ಸಿಂಪಲ್ ಆಯ್ನ ಕಾರ್ಡ್ಬೋರ್ಡ್ ಬಾಕ್ಸ್ ಕುಶನ್ ದೊಟ್ಟು ಬರ್ಕೊಂಡು ಎತ್ತ ಉಲಾಯಿ ನಿಗಲ್ ಜೋಲಿ ಸಿಲಿಕಾ ಜಲ್ ಪ್ಯಾಕೆಟ್ ಉಂಡು ಒಂದು ಮಸ್ತ್ ಇಂಪಾರ್ಟೆಂಟ್ ಏನಕ್ಕೆ ಪಂಡ ಒಂದು ಬಾಕ್ಸ್ ದುಲಾಯಿ ಮಾಯ್ಶ್ಚರ್ ಪೋಂದಿಲ್ಲ ಫುಲ್ ಡ್ರೈ ಆದಿಪ್ಪೆರೆಗ್ ಹೆಲ್ಪ್ ಮಲ್ಪೊಂಡು ಒಂದು ಡಿಸೈನ್ ತೂವನಗ ಎನ್ನ ಪ್ರಕಾರ ಪೆಟೆಕ್ ಫಿಲಿಪ್ ಅಂದೊಂಜಿ ಬ್ರ್ಯಾಂಡ್ ಉಂಡು ಮಲ್ಲ ಬ್ರ್ಯಾಂಡ್ ಅವು ಐತ ಜೆನ್ಯೂ ಒಂದೊಂಜಿ ಮಾಡೆಲ್ ಉಂಡು ಐತಲಕ ತೋಜುಂಡು ಐತ ಮಾರ್ಕೆಟ್ ಪ್ರೈಸ್ ಬತ್ತದ ಒಂಜೆರಡು 2 ಕೋಟಿ ಮುಟಾಪುಂಡು ಅವು ಮಸ್ತ್ ಮಲ್ಲ ಬ್ರ್ಯಾಂಡ್ ಐತ ಇನ್ಸ್ಪೈರ್ ಆದೊಂದು ವಾಚ್ ಮಲ್ದಿನಾದಿಪ್ಪು ಒಂದು ವಾಚ್ ಸ್ಟೇನ್ಲೆಸ್ ಸ್ಟೀಲ್ ಸ್ಟ್ರಾಪ್ ಮೆಟೀರಿಯಲ್ ಬರ್ಕೊಂಡು ಗ್ರೀನ್ ಡಯಲ್ ದೊಟ್ಟು ಒಂದು 30 ಮೀಟರ್ ವಾಟರ್ ರೆಸಿಸ್ಟೆನ್ಸ್ ಇಟ್ಕೊಂಡು ಬೊಕ್ಕ ಡಯಲ್ ಸೈಜ್ 32 ಮಿಲಿಮೀಟರ್ ಬರ್ಕೊಂಡು ಕೇಸ್ ಥಿಕ್ನೆಸ್ 10 ಮಿಲಿಮೀಟರ್ ಬರ್ಕೊಂಡು ಸ್ಟ್ರಾಪ್ ಲೆಂತ್ 240 ಮಿಲಿಮೀಟರ್ ಬರ್ಕೊಂಡು ಬೊಕ್ಕ ಒಂದಕ್ಕೆ ಬಟರ್ಫ್ಲೈ ಸ್ಟ್ರಾಪ್ ಕ್ಲೋಸರ್ ಪನ್ಪೆರ್ ಏನಕ್ಕೆ ಪಂಡ ಒಂದು ಜಾಯಿಂಟ್ ಇಪ್ಪುಂಡು ಒಂದು ಬೆಲ್ಟ್ ಲಾಕ ಓಪನ್ ಮಲ್ತದ್ ಪಾಡ್ರೆ ಅತ್ತು ಅಂಚದ ಐಕ್ ಬಟರ್ಫ್ಲೈ ಕ್ಲೋಸರ್ ಸ್ಟ್ರಾಪ್ ಅಂದ್ ಪನ್ಪೆರ್ ಒಂದು ನಾನ್ ಸ್ವಿಸ್ ಬ್ರ್ಯಾಂಡ್ ಒಂದು ಮೇಡ್ ಇನ್ ಚೈನಾ ಒಂದು ಮಲ್ಪುನ್ ಮ್ಯಾನುಫ್ಯಾಕ್ಚರ್ ಪೂರ ಮಲ್ಪುನ್ ಚೈನಾಡೆ ಅವು ಬೊಕ್ಕ ಚೈನಾಡ್ ಮ್ಯಾನುಫ್ಯಾಕ್ಚರ್ ಮಲ್ತದ್ ಅಲ್ತ್ ಮೊಗಲ್ನನೆ ಬ್ರ್ಯಾಂಡಿಂಗ್ ಮಲ್ತ್ ಇಂಡಿಯಾಗೆ ಇಂಪೋರ್ಟ್ ಮಲ್ತ್ ಸೇಲ್ ಮಲ್ಪುವೆರ್ ಅಂಚದು ಎನ್ನ ಪ್ರಕಾರ ನಿಗಲಿಗೆ ವಾಚ್ದ ಬಗ್ಗೆ ಮಸ್ತ್ ಗೊತ್ತಿತ್ತಂಡ ಮೆಕ್ಯಾನಿಸಮ್ ವಾಚ್ದ ಬಗ್ಗೆ ನಾಲೆಜ್ ಇತ್ತಂಡ ನಿಗಲ್ ಒಂದು ಪರ್ಚೇಸ್ ಮಲ್ಪೆರೆಗೆ ಇಪ್ಪಂದು ಏನಕ್ಕೆ ಪಂಡ ಒಂದು ಜಸ್ಟ್ ಫ್ಯಾಷನ್ ರಿಲೇಟೆಡ್ ನಿಗಲಿಗೆ ಒಂದು ಪೊರ್ಲು ತೋಜುನ ಆತೆ ಕೈಕ್ ಪಾಡ್ನಾಗ ಡ್ರೆಸ್ಗೆ ಮ್ಯಾಚ್ ಅಂಡಸ್ತ ಯಾನೇನಿಗೆ ತೊನ್ನಿ ಪಂಡ ಒಂದು ಫಾರ್ಮಲ್ಸ್ಗೆ ಎಡ್ಡೆ ತೋಜುಂಡು ಕ್ಯಾಶುವಲ್ ಶರ್ಟ್ಗ್ಲ ಪಾಡೋಲಿ ಒಂದೇನು ಎಡ್ಡೆ ತೋಜುಂಡು ಈವನ್ ಪೋಲೋ ನೆಕ್ ಟೀ ಶರ್ಟ್ ಅಂಚಿನೈಕ್ಲ ಪಾಡೋಲಿ ಮಸ್ತ್ ಎಡ್ಡೆ ತೋಜುಂಡು ಅಂಚ ಎನ್ನ ಪ್ರಕಾರ ಒಂದು ವಾಚ್ ಯಾನ್ ಕೊರ್ನಿ 1200 ಮುಟ್ಟ ಕೊಡ್ತೆ 1200 ಎನ್ನ ಪ್ರಕಾರ ವರ್ತ್ ಕೊರ್ನ ಬೊಕ್ಕ ನಿಗಲಿಗೆ ಮಸ್ತ್ ಮೆಕ್ಯಾನಿಕಲ್ ವಾಚ್ದ ಬಗ್ಗೆ ತೆರೆದಿತ್ತನ ಒಂದು ಪರ್ಚೇಸ್ ಮಲ್ಪೆರೆಗೆ ಇಪ್ಪನ್ ನಿಗಲ್ ತೂಲೆ ನಿಗಲೆ ಬೋರ್ಡ್ ಇತ್ತನ ಕಮೆಂಟ್ ಮಲ್ಪಲೆ ಯಾನ್ ಲಿಂಕ್ ಸೆಂಡ್ ಮಲ್ಪೆ ಒಂದು ಮಿಂತ್ರಡ್ಲ ಸಿಕ್ಕೊಂಡು ಆಗಲ್ಲ ಸ್ವಂತ ವೆಬ್ಸೈಟ್ ಇಡ್ಲ ಸಿಕ್ಕೊಂಡು ನಿಗಲ್ ವೈಟ್ ಬೋರ್ಡ್ ಆಯ್ತು ಹೋದ್ ಪರ್ಚೇಸ್ ಮಲ್ಪೊಲಿ ಎನ್ನ ವಿಡಿಯೋ ಈತು ತೋಯ್ನೆಕ್ ಮಸ್ತ್ ಥ್ಯಾಂಕ್ಸ್. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.